ಸುರುಕಾದ ಕಹಾಲ ವೀಕ್ಷಕರಿಗೆ ಎಂಕಲ್ನ ವಿನಯ್ ಬೊಕ್ಕ ನವೀನ್ ಪಡೀಲ್ನ ಉಡಲ್ದಿಂಜಿನ ಸೊಲ್ಮೇಲು ಎಂಕುಲು ನೆಟ್ ಇಂಗ್ಲೀಷ್ ಸುರಾಜ್ ಶೆಟ್ಟರ್ನ ಇಂಗ್ಲೀಷ್ ಒಂಜಿ ರಡ್ಡು ಜನ ಎಡ್ಡೆ ಒಂಜಿ ರೋಲ್ ಪಾತ್ರ ಮಲ್ತದ ಇಂಗ್ಲೀಷ್ ಇಂಕ್ ಬರ್ಪುಜಿಂದು ಮೇರೆಗೆ ಬರ್ಪುಂಡು ಇಂಕ್ ಬರ್ಪುಜಿ ಅಂಚಾದು ಪುನಃ ಒಂಜಿ ಮಲ್ಲ ನಿರ್ಮಾಣದ ಸಿನಿಮಾ ಪಂಡಾಲ್ ತಪ್ಪ ಒಂದು ಸುರಾಜ್ ಶೆಟ್ಟರ್ನ ಗೊತ್ತು ನಿಕ್ಲೆಗ್ ಆರ್ ಪಿಲಿಬೈಲೆ ಮುನಕ್ಕ ಎಕ್ಕಸಕ್ಕ ಬೊಕ್ಕ ಇಂಗ್ಲೀಷ್ ಫಿಲ್ಮ್ ಅಮ್ಮೇರ್ ಪೊಲೀಸ ಪೂರ ಮಲ್ತಿನಾರು ಮಲ್ಲ ಅನುಭವದ ನಿರ್ದೇಶಕರು ಇದು ಪುನಃ ಈ ಸಿನಿಮಾಗೂ ಮಸ್ತ್ ಭಂಗ ಬೈದೇರು ಬಾರಿ ಪೊರ್ಲು ಮೂಡ್ದು ಬೈದೇನು ఒక ಕತೆ ಪಂಡ್ರೆ ಪೂಪುಜಿ ಮೂಡು ನನ್ನ ಕೆಲಂಜಿನ ಕ್ಲಿಯರೇ ಬರ್ಪುಜಾರು ಇದು ಪುನಃ ಐತ ಭಗವಂತ ಅನುಭವ ಮೆರೆಗೊಂಡು ಏಪಂಡ ಅರ್ನ ಬಾಮಲ್ಲ ಒಟ್ಟಿಗೆ ಪುನಃ ಆತ್ಮೀಯರು ನೀರು ಬಂದು ఒక ఇంగ్లీష్ పిక్చర్ పెళ్లిబయలు ఏమన్నా ತರ ಅವೇ ರೀತಿದ ಒಂಜಿ ಕಾಮಿಡಿ ಮೂವಿ ಪನೊಲಿ ಸೊ ಎಂಕ್ಲೆನ ಮಸ್ತ್ ವೇಷನ್ ನಿಕುಲು ತಯಾರುಲ್ಲಾರು ಸೊ ಸೀಟೆಡ್ ಲಕ್ಕದುಂತುನಾಥ ತೆಲಿಪುನಾಥ ಮಸ್ತ್ ವಿಷಯಗಳು ನೆಟ್ ಮಸ್ತ್ ಕಾಮಿಡಿ ಉಂಡು ನೆಟ್ ಸೊ ತೂಲೆ ಆ್ಯಂಡ್ ಫ್ಯಾಮಿಲಿ ಸಮೇತ ತೂಪುನಂಚಿನ ಒಂಜಿ ಪೊರ್ಲುದ ಸಿನಿಮಾ ಇಂಗ್ಲೀಷ್ ಎಂಗ್ಲೆ ಬರ್ಪುಜಿ ಬ್ರೋ ನಿಕುಲ್ ಸಪೋರ್ಟ್ ಮಾತೆಲ್ಲ ತೂಲೆ ಆ್ಯಂಡ್ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು. ಹಾಯ್ ಹಲೋ ನಮಸ್ಕಾರ. ಸುರುಕು ನಮ್ಮ ಕಾಳೆ ನ್ಯೂಸ್ ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಅಂಚೆನ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲಿಗೆ ಸುರುಕಾದ ಸೊಲ್ಮೇಲು ಇನ್ನು ಇಂಗ್ಲೀಷ್ ಪಿಕ್ಚರ್ದ ಟೀಸರ್ ಬಿಡುಗಡೆ ಆತನೆ ಮಸ್ತ್ ಅದ್ದೂರಿಯಾದ ಬಿಡುಗಡೆ ಆತನೆ ಒಂದೊಂದು ಟೀಸರ್ದ ಮತ್ತು ತೂನಗರೆ ಜನಕ್ಕೆ ಮಸ್ತ್ ಖುಷಿ ಪಡೆಯರು ಆಯ್ತು ಒಟ್ಟಿಗೆ ಕೆಲವು ಟ್ರೈಲರ್ ಬಿಡುಗಡೆ ಆತನೆ ಅವೆಲ್ಲ ಮಸ್ತ್ ಎಂಜಾಯ್ ಮಾಡ್ತೀರು. ಈ ಇಂಗ್ಲೀಷ್ ಚಿತ್ರ ಬಂದಾಗ ನಮ್ಮ ಇಂಗ್ಲೀಷ್ ಇಂಗ್ಲೀಷ್ ತೆರಿಗೆಜಿಂದಂಡ ಐಟ್ ಆಪಿನ ಕೆಲವು ಅವಾಂತರದ ಬಗ್ಗೆ ಈ ಚಿತ್ರೋಡು ಮಸ್ತ್ ಒಂಜಿ ಹಾಸ್ಯ ಸನ್ನಿವೇಶದೊಟ್ಟಿಗೆ ಹಾಸ್ಯವನ್ನು ಮೊಡೆ ಒಂದು ಎಡ್ಡೆ ಒಂಜಿ ಐತೊಟ್ಟಿಗೆ ಒಂಜಿ ಎಡ್ಡೆ ಮೆಸೇಜಿನ ಕೊರೊಂದು ಇಂಗ್ಲೀಷ್ದ ಬಗ್ಗೆ ಈ ಚಿತ್ರ ಮಲ್ದೇರು ಸುರಾಜ್ ಶೆಟ್ರ್ ಅಂಚೆ ಹರೀಶ್ ಶೆರಿಗಾರರು ಇಂಗ್ಲ ಮಸ್ತ್ ಒಂಜಿ ಮೋಕೆದ ಒಂಜಿ ಪ್ರೊಡ್ಯೂಸರ್ ಬಂದಾಗ ತುಳು ಭಾಷೆಯಿಂದ ಅವಿತ್ತು ಅಭಿಮಾನೋಡ ಆ ಪ್ರೀತಿಡ್ ಆ ಚಿತ್ರವನ್ನು ಮಲ್ತೊಂದಲ್ಲೇರು ಅಂಚೆ ಎಡ್ಡೆ ನಿರ್ದೇಶಕೆ ಸುರಾಜ್ ಶೆಟ್ರ್ ಅರ್ನ ನಿರ್ದೇಶನ ಮೂಡಿದ ಬತ್ತಿನ ಚಿತ್ರ ಇಂಗ್ಲೀಷ್ ಈ ಚಿತ್ರಗಳ ಮಾತಿರ್ಲ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನು ಮಾತಿರ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲ ಪ್ರೀತಿ ಆಶೀರ್ವಾದ ಏಪಲಪ್ಪ ಮತ್ತು ಟ್ರೇಲರ್ ರಿಲೀಸ್ ಆದ ನಮ್ಮ ಇಂಗ್ಲೀಷ್ ಮೂವಿ ಪನ್ನಾಗ ಎಂಕ್ಲು ಭಾಷೆದ ಮಿತ್ತ ಮಂತಿನ ಸಬ್ಜೆಕ್ಟ್ ಇದೆ ಪನ್ನಾಗ ಪೂರ ನಮ್ಮ ಪನ್ನೊಂದುಪ್ಪ ತುಳು ಭಾಷೆ ಒರಿಪಾಡು ತುಳು ಭಾಷೆ ಒರಿಪಾಡು ಪನ್ನ ಎನ್ನ ಪ್ರಕಾರ ಎಂತಿಂಗ್ ಮಂತೆ ನಮ್ಮ ಭಾಷೆನ ಪಾತಿರೋಡು ನಮ್ಮ ಪೂರಲ್ಲಿ ಇಲ್ಲಡು ತುಳು ಭಾಷೆನೇ ಪಾತಿರ ನಮ್ಮ ಭಾಷೆ ಒರಿಯುಂಡು ಇತ್ಯದಾದ ಪನ್ನ ಕೆಲವು ಕಡೆ ಮಸ್ತ್ ಇಲ್ಲಡು ಪೂರ ಜೋಕುಲ್ಡ ಫ್ಯಾಮಿಲಿ ಪೂರ ಇಂಗ್ಲೀಷ ಪಾತಿರಂದುಲ್ಲೇರೆ ಅಂಚದ ಯಾನ ಐನು ಒಂಜಿ ಕಾಮಿಡಿ ರೀತಿಯಾದ ಕೊನತಿನ ಸಬ್ಜೆಕ್ಟ್ ಪನ್ನಾಗ ಇಂಗ್ಲೀಷ್ ಏತ್ ಇಂಪಾರ್ಟೆಂಟ್ ಪನ್ಪುನ ಒಂಜಿ ವಿಷಯದ ಮಿತ್ತ ಮಂತಿನಿ ಎನ್ನ ನೆತ್ತ ಮೆಸೇಜ್ ದಾದ ಪನ್ನಾಗ ನಮ್ಮ ಭಾಷೆ ಒರಿಪಾಡು ನಮ್ಮ ತುಳು ಭಾಷೆನ ಪಾತಿರೋಡು ಆಯ್ತ ಮಿತ್ತ ಮಂತಿನ ಸಬ್ಜೆಕ್ಟ್ ದೆನ್ ಟೋಟಲ್ ಅದನ್ನು ಕಾಮಿಡಿ ಆದ ಕೊನತೆ ಪನ್ನಾಗ ನವೀನ್ ಪಡೀಲ್ ಅವರಿಂದ ಬೋಲಾರ್ ವಾಮಂಜೂರ್ ಪೂರ ನೆಟ್ ಆ್ಯಕ್ಟ್ ಮಂತೇರೆ ಅಂಚದ ಪುನಃ ಹಾಕ್ಲಿ ಪೂರ ಪತ್ತ ನಮ್ಮ ಜನಕ್ಕೆ ನಮ್ಮ ತುಳು ತಕ್ಲ ಕಾಮಿಡಿ ಇಷ್ಟ ಆಪುಂಡು ಅಣ್ಣ ಕಾಮಿಡಿದೊಟ್ಟಿಗೆ ಎಡ್ಡೆ ವಿಷಯ ಅನಂತನಾಗ್ ಸರ್ನ ಒಂಜಿ ಕ್ಯಾರೆಕ್ಟರ್ ಮಲ್ದೇರೆ ಪಂಡ ಒಂಜಿ ಎಡ್ಡೆ ಮೆಸೇಜ್ ಕೊರ್ಪುನ ಅಂಜನ ಕ್ಯಾರೆಕ್ಟರ್ ಅಂಚದ ಫೈನಲ್ ಕ್ಲೈಮ್ಯಾಕ್ಸ್ ಪನ ಒಂಜಿ ಎಡ್ಡೆ ಮೆಸೇಜ್ ಕೊನ ನಮ್ಮ ಇಲ್ಲ ಕೊನಾಗ ಒಂದು ಕರೆಕ್ಟ್ ಒಂದು ಸತ್ಯ ಪನ್ಪುನ ಒಂಜಿ ವಿಷಯ ಪುನ ದಿನ ಟೋಟಲ್ ಅದಕ್ಕೆ ಎಂಟರ್ಟೈನ್ಮೆಂಟ್ ಮಂತ್ ಕೊನದಿನ ಸಬ್ಜೆಕ್ಟ್ ಇದು ಪೂರಲ್ಗೆ ಇಷ್ಟ ಈ ಸಬ್ಜೆಕ್ಟ್ ಇದೆ ಪನ್ನಾಗ ನೆಟ್ ಮಲಮಲ ಆರ್ಟಿಸ್ಟ್ನಾಗ್ಲಿ ಆ್ಯಕ್ಟ್ ಮಂತೇರಿ ಅಂಚನೆ ಸಬ್ಜೆಕ್ಟ್ ಇಡು ಬೊಕ್ಕ ಓಲ ಕಾಂಪ್ರಮೈಸ್ ಆದ ತುಳು ಸಿನಿಮಾ ಪನ್ನಾಗ ನಮ್ಮ ಕ್ವಾಲಿಟಿ ಅವಾರ್ಡು ಮ್ಯೂಸಿಕ್ ಅವಾರ್ಡು ನೆಟ್ ಮಣಿಕಾಂತ್ ಕದ್ರಿ ಮ್ಯೂಸಿಕ್ ಮಲ್ತಾರೆ ಅಂಡ ಅಲ್ಪ ಓಲ್ ಎಂಗ್ಲ ಕ್ವಾಲಿಟಿ ಎಂಗ್ಲ ಕಮ್ಮಿ ಬಂತಿಜ ಪಂಡ ಅವೇ ಪನ್ನ ಕನ್ನಡ ರೇಂಜ್ ಉಪ್ಪೋಡು ಮಲಯಾಳ ಉಪ್ಪೋಡು ಅಂಚ ಎಂಗ್ಲ ಪೂರ ತಿಂಗ್ ಮಂತದ್ದು ಅವೇ ರೇಂಜಿನ ಕಲರ್ ಉಪ್ಪೋಡು ಅವೇ ರೇಂಜಿನ ಸೌಂಡಿಂಗ್ ಉಪ್ಪೋಡು ಅವೇ ರೇಂಜಿನ ಮ್ಯೂಸಿಕ್ ಉಪ್ಪೋಡು ಪಂಡ ಬಜೆಟ್ಲ ಮಲ್ಲ ಬಜೆಟ್ ಹರೀಶನ್ನೇ ಪ್ರೊಡ್ಯೂಸ್ ಮಂತ ಪನ್ನ ಕಮ್ಮಿ ಮನ್ಪುಗ ನೆಟ್ಟೆಲ್ಲ ತುಳು ಪಿಕ್ಚರ್ ಮಂತ ಲಾಭದ ಪಡಂಚದ ಆದರೆ ತುಳು ಭಾಷೆ ಮತ್ತು ಅಭಿಮಾನ ಇತ್ತಿನೆಟ್ಟು ಆ ರೀತಿ ಬಜೆಟ್ ಪಾರ್ದು ಮಂತಿನ ಸಿನಿಮಾ ಅಂಚ ಎಂಗ್ಲೆ ಮಸ್ತ್ ಖುಷಿ ಉಂಡು ಈ ಸಿನಿಮಾ ಅಂಚನೆ ಈ ಸಿನಿಮಾ ಮಸ್ತ್ ನಿಕ್ಲ ಆಡಿಯನ್ಸ್ನಾಗ್ಲಿ ಮಸ್ತ್ ಇಷ್ಟ ಅವು ದೇಪನ ಎಂಗ್ಲೆ ಮಂತಿನ ಸಿನಿಮಾಲಿ ಇಷ್ಟ ಆತನೆ ಅಂಡ್ ಅಂದುಲ ಎಂಕ್ಲೆ ಒಂಜಿ ಬೆತ್ತಿನ ಒಂಜಿ ಪ್ರಯತ್ನ ಇದು ಮಂತಿನ ಸಿನಿಮಾ ನಿಕ್ಲೆ ಮಸ್ತ್ ಇಷ್ಟ ಅವು ತೂಲೆ ಬೊಕ್ಕ ನಿಕ್ಲೆ ಪೂರಲ್ಗ ತೂಪಲ್ಲೆ ಪನ್ಪೆ ಪನ್ನಾಗ ಒಂಜನ ಬತ್ತದ ತೂಯರ್ನ ಅಕ್ಕಲ ಇಡೀ ಫ್ಯಾಮಿಲಿ ಬೊಕ್ಕ ಅಕ್ಕಲ ಫ್ರೆಂಡ್ಸ್ ಸರ್ಕಲ್ ಪಲ್ಲೆ ಪಂದು ನಿಕ್ಲ ತೂಲೆ ಅಕ್ಕಲ ಒಟ್ಟಿಗಿನ ತೂಲೆ ನಿಕ್ಲೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಅವು ನಿಕ್ಲೆ ಒಂದು ಎಡ್ಡೆ ವಿಷಯ ಇಲ್ಲ ತಿಕ್ಕು ಅಂಚನೆ ಅನ್ನ ದಾದ ಪನ್ನಾಗ ತುಳು ಪಾತೆರ್ಲೆ ತುಳು ಒರಿಪಾಲೆ. ಥ್ಯಾಂಕ್ ಯು. ಓಕೆ ತುಳು ಫಿಲ್ಮ್ ಮಂಡಿ ಬಟ್ಟಿಗೆ ಒಂಜಿ ತಪವಾದ ಲೆಕ್ಕ ಆಗ್ಬೋದು ಮಸ್ತ್ ಫಿಲ್ಮ್ಗಳು ಬರ್ತದೆ ಮಸ್ತ್ ಫಿಲ್ಮ್ ಕಾಂಪು ದಾಯ ಆಂಡಿಕೆ ಆಯ್ತು ಕೆಲವು ಫಿಲ್ಮ್ಗಳು ಓನ್ಲಿ ಕಾಮಿಡಿಗೋಸ್ಕರ ಒಂಜಿ ಪಿಕ್ಚರ್ ಬಂದು ಬಟ್ ಇಂಗ್ಲೀಷ್ ಐಕ್ಯ ವಿಭಿನ್ನವಾದ ಹೆಚ್ಚು ಸರ್ ಏನು ಪಂಡದೆ ನಾನು ಸಬ್ಜೆಕ್ಟ್ ದೀದೆ ಅನ್ ಮಂತೀನಿ ಎಕ್ಕ ಸಕಲ ಒಂದು ಸಬ್ಜೆಕ್ಟ್ ದೀದು ಕಾಮಿಡಿ ಮಲ್ತೀನಿ ಪಿಲಿಬೈಲ್ ಎಮ್ಮಲಕ್ಲ ಒಂದು ಸಬ್ಜೆಕ್ಟ್ ದೀದೆ ಕಾಮಿಡಿ ಮಲ್ತೀನಿ ಅಮ್ಮೇರೆ ಪೊಲೀಸಲ್ಲಿ ಒಂದು ಸಬ್ಜೆಕ್ಟ್ ದೀದ ಮಿತ್ತದ ಕಾಮಿಡಿ ಮಲ್ತೀನಿ ಇಂಗ್ಲೀಷ್ ಏನು ಭಾಷೆದ ಮಿತ್ತು ಕಾಮಿಡಿ ಬಂದಿದ್ದ ಬನ್ನಾಗ
ನಮ್ಮ ತುಳು ಭಾಷೆ ಪನ್ನ ಮಸ್ತ್ ಕಾಮಿಡಿ ಅದಪ್ಪುಂಡು ಆಮೇಲೆ ತಿಂದನಮೆ ಪನ್ನಾಗಲ ಒಂಜಿ ನಮ್ಮ ಐಟ್ ಕಾಮಿಡಿ ಆದಪ್ಪ ನಮ್ಮ ಏರಿಯಾದ ವಾವ ಟೈಪ್ ಪನ್ಪೇರೆ ಪನ್ಬಿಟ್ಟು ನಿಪ್ಪುಂಡು ಅದೇ ನಮ್ಮ ಇನ್ನೆ ಪಂಡಿಲ್ ಪಾತ್ರೆಗೆ ಒಂಜಿ ಕಾಮಿಡಿ ಆದಪ್ಪುಂಡು ಅದು ದಾದ ನಿರ್ನಲ ಕಾಮಿಡಿ ಆದಪ್ಪುಂಡು ಅರವಿಂದನ ದಾದ ಪನ್ನಲ ಕಾಮಿಡಿ ಅದಪ್ಪ ನನಗೆ ನಮ್ಮ ಭಾಷೆನ ಒಂಜಿ ಗೈಡ್ ಒಂಜಿ ಕಾಮಿಡಿ ಇಂಚ ಬರ್ಪುಂಡು ಮಸ್ತ್ ಪ್ರೀತಿ ಇತ್ತನ ಮಾತ್ರ ಆ ಭಾಷೆಡ್ ಕಾಮಿಡಿ ಬರ್ಪುಂಡು ಪಂಡ ಈ ಭಾಷೆಡ್ ಮಸ್ತ್ ಪ್ರೀತಿ ಉಂಡು ಅಂಚ ನಮಗೆ ಈ ಭಾಷೆ ಮಸ್ತ್ ಕಾಮಿಡಿ ತಿಕ್ಕೊಂಡು ಅಂಚದ ನೆಟ್ ನಮ್ಮ ದಾದ ಬಂದಾಗ ಮಸ್ತ್ ಕಾಮಿಡಿ ಮಂತ ನೆಟ್ ಸಬ್ಜೆಕ್ಟ್ ಉಂಡು ಭಾಷೆ ಪನ್ಪುಣ ಸಬ್ಜೆಕ್ಟ್ ಸರ್ ಅಂಚ ಸಬ್ಜೆಕ್ಟ್ದ ಮಿತ್ತು ಕಾಮಿಡಿ ಮಂತ ಹೋಗ್ತೀನಿ ಅಂಚದ್ದು ಹಿಂಗೆ ಜಾಸ್ತಿ ಯಾನು ಮಸ್ತ್ ಕಾಮಿಡಿ ಮಂತ ಬರ್ತೀನಿ ಬಟ್ ನೆಟ್ ಒಂದು ಸಬ್ಜೆಕ್ಟ್ ಉಂಡು ಇದು ಒಂದು ಕಾಮಿಡಿ ಮಂತದೆ ನಾನು ಅನಂತ್ ಸರ್ ಅನಂತಾಂಗ್ ಸರ್ ನಲ್ಲು ಈ ಮೂಡಿ ಎಂಚ ಪ್ಲೇ ಆಪ್ ಸರ್ ನೆಟ್ ಒಂದು ಜಡ್ಡೆ ವಿಷಯ ಉಂಟು ಸರ್ ಭಾಷೆ ಏತ್ ಇಂಪಾರ್ಟೆಂಟ್ ಪನ್ಪುನ ಒಂದು ವಿಷಯನೇ ಯಾನ್ ತಿಂಗ್ ಮತ್ತೆ నేను ಏಡ ಪನ್ಪನೆ ಇಷ್ಟ ಆಗೋದು నేను ನಾರ್ಮಲ್ ಅದು ಎಲ್ಲ ಒಂಜಿ ಪಂಡ ಆತ ಡೆಪ್ತ್ ತಿಕ್ಕಂದು ಒಂದು ಆತ ಸೌಂಡಿಂಗ್ ತಿಕ್ಕಂದು ನೆಕ್ ಒಂದು ಎಡ್ಡೆ ಆರ್ಟಿಸ್ಟ್ ಬೋರ್ಡ್ ಪಣ್ಣ ಅಂಚಿನೇ ಸೌಂಡಿಂಗ್ ಆರ್ಟಿಸ್ಟ್ ಬೋರ್ಡ್ ಪಣ್ಣಾಗ ಎಡ್ಡೆ ಒಂದು ಎಡ್ಡೆ ಆರ್ಟಿಸ್ಟ್ ಬೋರ್ಡ್ ನೆಕ್ ಮಲ್ಲ ಆರ್ಟಿಸ್ಟ್ ಬೋರ್ಡ್ ಪಣ್ಣ ಅನಂತ್ ನಮ್ಮ ಹರೀಶ್ ಅಣ್ಣ ಪಣ್ಣಾಗ ಆರು ಪಂಡೇರೆ ಈ ಕೆರಡು ಅನಂತಾಂಗ್ ಸಾಡನೆ ಮನ್ಪೋಳಿದ ಪಂಡೇರೆ ಅಂಚ ಅನಂತಾಂಗ್ ಸಾಡನೆ ಹರೀಶನ್ನೇ ಪಾತಿರದು ಸ್ಕ್ರಿಪ್ಟ್ ಕಡಪುರ ಪಣ್ಣ ಅಂದ್ರೆ ಸ್ಕ್ರಿಪ್ಟ್ ಕಡಪುರ ಓಕೆ ತುಯ್ಯರ್ ಆರಕ್ಕೆ ಮಸ್ತ್ ಖುಷಿ ಅನ್ನ ಕ್ಯಾರೆಕ್ಟರ್ ಓಕೆ ಯಾಪಣ್ಣ ಮಸ್ತ್ ಇಜ್ಜಿ ಸರ್ ಒಂಜಿ ಈತ್ ವಿಷಯ ನೀರು ಕರೆಕ್ಟ್ ಅದ ಪನ್ನೋಡು ಅಂಚ ಇಂಚಿನ ಡೈಲಾಗ್ ಇಂಚ ಬಟ್ ಅವ್ರು 2 ದಿನ ದುಂಬೆ ಬೈದಾರೆ ಶೂಟಿಂಗ್ ದುಂಬು ಪುನಃ 2 ದಿನ ಕುಡ್ಲ ದುಂಬೆ ಬರ್ತದೆ ಅವ್ರನ್ನ ಡೈಲಾಗ್ ವರ್ಷ ಪೂರ ಟಿಕ್ ಮಾಡಿ ಅದಕ್ಕೆ ಅವ್ರನ್ನ ಇಡೀ ನೈಟ್ ಕುಲ್ಲ ಡಿಸ್ಕಷನ್ ಮಾಡ್ತದೆ 2 ದಿನ ವರ್ಕ್ ಮಾಡ್ತಾರೆ ಅವ್ರನ್ನ ಬೇರೆ ನೆತ್ತ ಡೈಲಾಗ್ ವರ್ಷ ಅರೆ ಮಸ್ತ್ ಇಷ್ಟ ಅಂಡು പക്ഷെ ಅದು ಪುನಃ ಶೂಟ್ ಬರ್ತೇನೆ ಅದು ಕರೆಕ್ಟ್ ಪಂಡರು ಪಂಡ ಈ ವಿಷಯ 6 ಪನ್ನೊಂದು ಸೂಪರ್ ಆತ ಇದು ಎಂಗ್ಲ ಸಿನಿಮಾದನಾಗ 6 ವಿಷಯ ಒಂದು ಕರೆಕ್ಟ್ ಆರ್ಟಿಸ್ಟ್ ಬೇರೆ ನೆಕ್ ಕರೆಕ್ಟ್ ರೋಲ್ ಮುಂದೆ ಆತೇನೆ ಪಂಡ ಓಕೆ ಥ್ಯಾಂಕ್ ಯು ತುಳುಟು ಎನ್ನ ಮಾತೃಭಾಷೆ ತುಳುಟು ಕನ್ನಡ ತುಂಬ ಮಲ್ಪೊಟ್ಟು ಬಂದಿತ್ತು ನನಗೆ ಬಟ್ ಅವು ಟೈಮ್ ಕೂಡ್ದು ಗಳಿಗೆ ಬಂದ್ಬಿರುತ್ತೆ ಗಳಿಗೆ ಕೂಡು ಬೈದಿತ್ತು ಎಂಗೆ ಎಡ್ಡೆ ಸ್ಕ್ರಿಪ್ಟ್ ತಿಕ್ತಿದ್ದು ಕನ್ನಡ ಒಂಜಿ ಸಿನಿಮಾ ಮಾರ್ಚ್ 22 ಮಲ್ಪಂಗ ಐತೊಟ್ಟಿಗೆ ಒಂದು 2 ಸಿನಿಮಾ ಐತೊಟ್ಟಿಗೆ ಬೈದಿನ ಅಂಚದೆ ನಾನು ಕಮಿಟ್ಮೆಂಟ್ ಮಲ್ದಿತ್ತೆ ಆ ಪಿಕ್ಚರ್ನ ಕಂಪ್ಲೀಟ್ ಮಾಡ್ತೆ ಮಾರ್ಚ್ 22 ಯಾನ ಒಟ್ಟಿಗಾಗಿ ಬಟ್ಟೆ ಸೊ ಐತೊಟ್ಟಿಗೆ ಶೂಟಿಂಗ್ ಆಗೋದಿತ್ತು ಅಂಚದ ಕಮಿಟ್ ಮಾಡ್ದೆ ಐದು ಬಗ್ಗೆ ನಾನು ಕನ್ನಡಕ್ಕೆ ಫುಲ್ ಸ್ಟಾಪ್ ಮಾಡಿ ನಾನು ಎಂಚಿನ ತುಳುಡು ಬೊಕ್ಕ ತೂಕ ಅಂದ್ ಕನ್ನಡ ಅಂಚೆ ಸುರೇಶ್ ಶೆಟ್ಟಿ ಇಂಗೆ ಅಪ್ರೋಚ್ ಆದಿತ್ತೇರು ಸುರೇಶ್ ಶೆಟ್ಟಿ ಒಂದು ಎಡ್ಡೆ ಸ್ಕ್ರಿಪ್ಟ್ ಪತ್ತೊಂಬತ್ತೇರು ಇಂಗ್ಲೀಷ್ ಬರ್ಪುಜು ಬ್ರೋಪಡ್ ಸ್ಕ್ರಿಪ್ಟ್ ಅದು ಖುಷಿಯಾಗಿ ನಿಂಗೆ ಡೀಸೆಂಟ್ ಸ್ಕ್ರಿಪ್ಟ್ ವಲ್ಗಾರಿಟಿ ಇಜ್ಜದ ಆಲೇಜ್ ಸಂಚೆ ಸುರೇಶ್ ಪಂಡ ವಿಲ್ ಗೋ ಹೆಡ್ ಒಂದು ಪಿಕ್ಚರ್ ಮಲ್ಪಗ ಸೊ ಇತ್ತೆ ಪೂರ ಆರ್ಟ್ ವರ್ಕ್ ಪೂರ ಆದಿತ್ತೆ ಫೈನಲ್ ಸ್ಟೇಜ್ ರಿಲೀಸ್ ಆಗ ಸೊ ದಾದ ಎಕ್ಸ್ಪೆಕ್ಟೇಷನ್ ಸಿ ಐದು ಕೇಳೋದಿಲ್ಲ ಈ ರೆಕಾರ್ಡ್ ಒಂದು ಮಾತಿರ ಬಂಟು ಒಂಚೂರು ಹಾರ್ಟ್ ಟಚಿಂಗ್ ಬರ್ತಾರೆ ಒಂದು ಕಾರ ಅಂಟಲ್ಲ ಹಾರ್ಟ್ ಟಚಿಂಗ್ ಅದೇ ಬಣ್ಣ ಕನ್ನಡದ ಗಿಪ್ಪನೈಕಿಲ್ಲ ನಮ್ಮ ತುಳುದ ಗಿಪ್ಪನೈಕಿಲ್ಲ ಡಿಫ್ರೆನ್ಸ್ ಬಂಟದೆ ಸೊ ಅದಕ್ಕೋಸ್ಕರ ಸಿ ಕನ್ನಡದಲ್ಲ ಫಸ್ಟ್ ಆಫ್ ಆಲ್ ಸಿ ಒಂದು ಎನ್ನವರು ಕುಡ್ಲ ಮ್ಯಾಂಗ್ಳೂರು ಎನ್ನ ಭಾಷೆ ಯಾನ್ ಪಿಕ್ಚರ್ ಮಲ್ಪನ ಐ ಆಮ್ ಪ್ರೊಡ್ಯೂಸಿಂಗ್ ಒಂದು ತುಳು ಮೂವಿ ಬ್ಯಾಂಗ್ಳೂರು ನಮ್ಮ ಸ್ಟೇಟೇ ನಮ್ಮನೆ ಭಾಷೆ ಕನ್ನಡ ಪೂರ ಬಟ್ ಎಂಗೆ ದಾದ ಫೀಲ್ ಅನ್ಪಂಡ ಈ ಸಿನಿಮಾ ಶೂಟಿಂಗ್ ಮಲ್ಪನಾಗ ಐ ಫೀಲ್ ಲೈಕ್ ನಮ್ಮೊಂದು ಫ್ಯಾಮಿಲಿ ಪಿಕ್ಚರ್ ಮಲ್ತೊಂದಿತ್ತಿಲ್ಲಕ್ಕನೆ ಐ ಡೋಂಟ್ ಫೀಲ್ ಲೈಕ್ ಯಾನು ಬೇತಕ್ನೊಟ್ಟಿಗೆ ಒಂದು ಪಿಕ್ಚರ್ ಮಲ್ತೊಂದುಲ್ಲೆ ಒಂದು ಅಂಚದ ಹೆಂಗೆ ಆತ್ ಡಿಫ್ರೆನ್ಸ್ ಬತ್ತಿಜಿ ಈ ಸಿನಿಮಾ ಮಲ್ಪನಾಗ ಸೊ ಡೆಫಿನೆಟ್ಲಿ ಒಂದು ಜಡ್ಡೆ ಸಿನಿಮಾ ಕೊಡ್ತಾ ಸೊ ಜನಕ್ಕೂ ಗೆಂದವರು ಪಂಡ್ವಿನ 100% ಎಂಗೆ ಶ್ಯೂರಿಟಿ ಉಂಟು ಟೋಟಲ್ ಸಿನಿಮಾ ನೀವು ರಿಯಾಕ್ಷನ್ ಪಂಡ ಈ ಮೆಸೇಜ್ ಪನ್ಪಿನ ಇರಾತಿ ಸಿ ಇಂಗ್ಲೀಷ್ ಎಂಗೆ ಬರ್ಪುಜಿ ಬ್ರೋ ಪನ್ಪಿನ ಟೈಟಲ್ ಪಂಡ ಒಂಜಿ ಉಡುಗೆ ಆಯ್ ಇಂಗ್ಲೀಷ್ ಆಯ್ಗೆ ಕಲ್ದು ಜಾಯ್ ಸ್ಕೂಲ್ ಪೋಜ್ ಆಯ್ಗೆ ಇಂಗ್ಲೀಷ್ ಬರ್ಪುಜಿ ಆಯ್ ಒಂಜಿ ಇಂಗ್ಲೀಷ್ ಗೊತ್ತಿದ್ದಿನ ಪೊನ್ನೋಟೊಟ್ಟಿಗೆ ಆ್ಯನ್ ಎಫರ್ಟ್ಸ್ ಆಪು ಸೊ ಆಲ್ ರಿಜೆಕ್ಟ್ ಮಲ್ಪರ ಆ್ಯನ್ ಪಂಡ ಆಯ್ಗೆ ಇಂಗ್ಲೀಷ್ ಗೊತ್ತುಜಿ ಪಡ್ದು ಆ್ಯನ್ ರಿಜೆಕ್ಟ್ ಮಲ್ಪು ಸೊ ಆಯ್ ಆವಿನ ಎಂಚ ದೆತ್ತೊನ್ವೆ ಐ ಟ್ರೈ ಟು ಲರ್ನ್ ಇಂಗ್ಲೀಷ್ ಅವೇನು ಎಂಚ ಫೇಸ್ ಮಲ್ಪೆ ಅಲ್ಲೆನ್ ಐ ಟ್ರೈಂಗ್ ಟು ಕನ್ವಿನ್ಸ್ ಅರ್ ಎಂಚಿನ ಅವು ಸಿನಿಮಾ ಮಿತ್ತು ಸಿನಿಮಾ ಪೋಂದು ಪುಂಡು ಬೊಕ ಆಯ್ಗೆ ಸಪೋರ್ಟಿಂಗ್ ಆ್ಯಕ್ಟರ್ ಆಯ್ನ ಕ್ಯಾರೆಕ್ಟರ್ ಅಕ್ಲನೇ ಬೇತನೇ ಸ್ಟೋರಿ ಪುಂಡು ಸೊ ಸಿನಿಮಾ ಒಂಜಿ ದಾದ ಅನ್ಪಂಡ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಅನ್ಪಂಡ ಮಸ್ತ್ ತುಳು ಸಿನಿಮಾ ತೂತೆ ಯಾನು ಓಲ ಬುಡ್ತಿ ಸಿನಿಮಾ ಬಟ್ ಎನ್ನ ಸಿನಿಮಾ ಯಾನು ಪನ್ಪಿರತ್ತೆ ಬಟ್ ಮಸ್ತ್ ಎಂಜಾಯ್ ಮಲ್ತೆ ಈ ಸಿನಿಮಾ ತೂತು ಆ್ಯಂಡ್ ಪಂಡ ಒಂಜಿ ಪೂರ ಅರವಿಂದ ಬೋಳವ್ರ ಆರ್ಡ್ ನವೀನ್ ಆರ್ಡ್ ಓಮಂಜೂರ್ ಆರ್ಡ್ ಅಕ್ಲ ಅರವಿಂದ್ ಬೋಳರ್ ಅಂತೂ ಆರ್ ಈಸ್ ಗಿವನ್ ಈಸ್ ಬೆಸ್ಟ್ ಅರವಿಂದ್ ಏಪಲ ಪನ್ಪೇರು ಕಾಮಿಡಿ ಅಂದೆ ಬಟ್ ಅರ್ನ ಇಮೋಷನ್ ಆದುಪ್ಪಡು ನೆಟ್ ನಮ್ಮ ಪೃಥ್ವಿನ ಆರ್ಡ್ ನವ್ಯನ್ ಆರ್ಡ್ ಎವ್ರಿಥಿಂಗ್ ಪೂರಕ್ಕೂ ಅಕ್ಲ ಬೆಸ್ಟ್ ಕೊಡ್ತಾರೆ ಸೊ ಡೆಫಿನೆಟ್ಲಿ ಜನಕ್ಕೂ ಒಂದು ಮಸ್ತ್ ಲೈಕ್ ಮಲ್ಬೇರು ಪಿಕ್ಚರ್
ಒಂದು ಲೈಕ್ ಅದು ಗೆಂದಾಂಡ ಎಂಕ್ಲೆಗಳೊಂದು ಧೈರ್ಯ ಬರ್ಬೋದು ನೆಕ್ಸ್ಟ್ ಎಡ್ಡೆ ತುಳು ಸಿನಿಮಾ ಮಲ್ಪಟ್ಟು ಒಂದು ಇಂಕೊಂಜಿ ತುಳು ಸಿನಿಮಾ ದುಬೈಡ್ ಫುಲ್ ಶೂಟಿಂಗ್ ಮಲ್ಪಟ್ಟು ಬಂದ ಆಸೆ ಉಂಟು. ಸೊ ಲೆಟ್ಸ್ ಸಿ. ಅನಂತ್ನಾಗ್ ಸರ್ ನಂಚಿನ ಒಂಜಿ ಮೆಚ್ಯೂರ್ಡ್ ಆ್ಯಕ್ಟರ್ ಯಾನ್ ಕನ್ನಡ ಸಿನಿಮಾ ತೂತುಚು ಎಂಕಲ್ಲು ಪಂಡ ಎಂಕ್ಲ ಫ್ಯಾಮಿಲಿ ಪೂರ ಅಮ್ಮ ಪೂರ ಮಸ್ತ್ ಫಿಲಿಮದ ಒಂಜಿ ಕ್ರೇಜ್ ಇಲ್ಲಿಡ್ಚು. ಸೊ ಆರೆ ಓಲ ಕನ್ನಡ ಅನಂತಂಗಡ ಲಕ್ಷ್ಮಿ ಪಿಕ್ಚರ್ ಬತ್ತೆ ಓಲ ಬುಡ್ತಿನ ಆಡತ್ತೆ. ಆ್ಯಂಡ್ ಯಾನ್ ಫಸ್ಟ್ ಟೈಮ್ ಅವ್ರಿಗೆ March 22 ಶೂಟಿಂಗ್ ತಿಕ್ಕಿದ್ದೀನಿ. ಸೊ ಐಡ್ದಮ್ಮ ಹಿಂಗೆ ಗೊತ್ತಿತ್ತು ಜರ್ನ ಅಂಚೆನ ಫ್ರೆಂಡ್ಶಿಪ್ ಅದು ಒಂದಾದ ಅರೆಗೆ ದಾದಲ್ಲ ಎನ್ನ ಮಿತ್ತು ಒಂಜಿ ಅಟ್ರಾಕ್ಷನ್ ಏನೋ ವೈಫ್ ಅರೆಗೆ ಗಾಯತ್ರಿ ಬಗ್ಗೆ ನಾವು ವೈಫ್ ಮಸ್ತ್ ಕ್ಲೋಸ್ ಆಗ್ತದೆ. ಸೊ ಈ ಟ್ರೀಟಿಂಗ್ ಮಿ ಲೈಕ್ ಈಸ್ ಬ್ರದರ್ ಶಂಕರ್ನಾಗ್ ಈ ಲಾಸ್ಟ್ ಶಂಕರ್ನಾಗ್ ಲಾಸ್ಟ್ ಆಗ್ಬೇಕಾ ಆರು ಬೇತೆ ಎರನೊಟ್ಟಿಗೆ ಕ್ಲೋಸ್ ಇತ್ತು ಜರ್ ಆರು ಇಂಡಸ್ಟ್ರಿಡ್ ಪಾರ್ಟಿಗೆ ಪೋಪುಜೇರು ಆರು ಅರ್ನಾತಿಗೆ. ಸೊ ಎಂಕ್ಲೊಂಜಿ ಫ್ರೆಂಡ್ಶಿಪ್ ಆಗ್ಬೇಕಾರಿಗೆ ಎನ್ನ ಮಿತ್ತು ಒಂಜಿ ದಾದನ ಒಂಜಿ ಬ್ರದರ್ ನಂಚೇನೆ ಪ್ರೀತಿ. ಸೊ ಆಮೇಲೆ ನಾನು ಒರಿಪೊಂದಿಲ್ಲ ಅರ್ನ ಮಿತ್ತಿನ ಪ್ರೀತಿ ವಿಶ್ವಾಸನು ಆರು ಅಂಚನೆ ನಮ್ಮ ಕುಡ್ಲಾಡು ಮಸ್ತಾರಿ ಇವತ್ತಿನ ಇಲ್ಲಡೆ ಉಪ್ಪುನಾರು ಈ ಸಾರಿ ಒಂಜಿ ಬ್ರೇಕ್ ತಿಕ್ಕು ಕೂಡಲೇ ಅರೆ ಒಂಜಿ ಕುಡ್ಲಾಡು ಬತ್ತು ನಮ್ಮ ಪಿದೇ ಪೂಪುಜೇರು ಇಲ್ಲಡಾರು ಈ ಲೈಕ್ ದ ನೇಚರ್ ಕುಲ್ಲುದು ಮೂಲು ಎಂಜಾಯ್ ಮಲ್ಪನ. ಸೊ ಅರಿಗೆ ಇಂಕ್ಲ ಫ್ಯಾಮಿಲಿ ಅರಿಗೆ ಈಸ್ ಪ್ಲಾನಿಂಗ್ ಫ್ಯೂಚರ್ ಅರಿಗೆ ಪನ್ಪೇರೆ ಎಂಕ್ ಸೌತ್ ಕೆನಡಾ ಮೂಲು ಸೆಟ್ಲ್ ಆವಡು ಪಂಡದು ಅಂಚಿನ ಅರಂಜಿ. ಸೊ ವಿ ರೆಸ್ಪೆಕ್ಟ್ ಹಿಮ್.